ಇರ್ಲು ಪೋದು ಪಗೆಲಾಪಿನ ಈ ಲೋಕದ ನಿಯಮ ಆಂಡ ಆ ಪೊರ್ತು ಸೂರ್ಯ ಉದಿಪುನಗ ಬಾಕಿಲು ಅಡಿತದು ಅಂಬಿ ನೀರು ತರಿತದು ಶುದ್ಧ ಮನ್ಪಿನ ವಾಡಿಕೆ ಇತ್ತೆ ಓಲ ಆತು ಬೇಗ ಲಕ್ಕ ಬೆರಪನ್ಲೆ ಪೂರಾ ಸೋಂಬೇರಿ ಆ ಗುಡ್ಡದ ಮಿತ್ತು ತೋಜನ ಇಲ್ಲಲು ಉಪ್ಪುನಿ ರಡ್ಡು ಜನ ಪರಬೇರು ಮಾತ್ರ ಅಕಲೆನು ಹೊರತೂಲೆ ಮಾತರನ್ನ ಲೆತ್ತದು ಸೂರ್ಯ ಉದಿಪೇರ ದುಂಬೆ ಲಕ್ಕದು ಈ ಪ್ರಾಯೊಡ್ಲ ಪದಪನೊಂದು ಬೆನೊಂದುಲ್ಲೆರು ಕಣ್ಣು ತೂವೊಂದುಂಡು ಲೆತ್ತನ ಈಯನ ಲೆತ್ತಿನಿ ಇಜ್ಜಿಂಡ ಲೆಪ್ಪುಲಗೆ ಬಚ್ಚಿರೆ ತಿನ್ನೆರೆ ಬೋಡು ಸುಣ್ಣ ಕೊರ್ಪನ ಪನ್ಲಗ ಒಂದಿಪ್ಪಿ ಜವಂದಿ ಪೊಣ್ಣೆ ಕೇನ್ಲ ಎನ್ನ ಪಾತೆರೋನು ನಿನ್ನನೆ ಪೊರ್ಲುದು ಮೈಪೂರ ಮರ್ಲಾಂಡ್ ಚೇಂಡಿನ ಕೊರ್ದು ಬುಡು ಅಮಸರ ಉಂಟಾದ ಐಕಾದೆ ಕಾಪುವೆ ಇತ್ತೇನೆ ಪಂದು ಬುಡು ಕುದುರೆಡು ಕುಳ್ಳುದು ರಾಜನ ಭಾಷಣ ಲೆಕ್ಕಿನ ತಪ್ಪಾಂಡ ಸುನ್ನೋನೆ ಬೋಡೆಂಕು ಏಪೋನೆ ಬರೋಡು ಇತ್ತೇನೆ ತೆರಿಪಾಲ ಅಯ್ಯೋ ಗೊಡ್ಚಿ ಪೊಣ್ಣೆ ಆತು ಪೊರ್ತು ಆ ಒಂದೆಂಕ್ ಆಪಿನ ಪೋಪಿನ ಪಾತೆರ ಪಲ್ಲ ಆಸೆನು ಪುಟ್ಟವಡ ಎನ್ನನೆ ಭಾಷೆನು ಮೀರುದು ಬುಡಿಯ ಬುಡ್ಪಾದ ಬಂದು ಬುಡ್ಲ ಪೊಣ್ಣೆ ನಿಕ್ಕಿಯಾನು ಪ್ರಾಣ ಕೊರ್ತೆ ಈಯೇ ರಾಣಿ ಪಾತೆರ ನಡಪಾಯ ತಂಕೋದ ಪೊಣ್ಣೆ ಆತೆ ಮದಿಮೆ ನಾನು ಚರಚರ ಶಬ್ದೋಡ್ದು ಕೊರ್ಲುದ ನಿನ್ನ ಪಾತೆರ ಖುಷಿ ಕೋರುಂಡು